ಊಟ ಏನು ಎಲ್ಲಿ ಇಡ್ಬೇಕಲ್ಲ ಕಮಲ ಒಬ್ಬನ ಶಾವಕತ್ತನ್ ಎಲ್ಲಿ ಇಡ್ಬೇಕಲ್ಲ ಇಡ್ಬೇಕಂಜಿ ಏರುಗಟ್ಟನ ಆಸೆ ಮಾತ್ರ ಇಪ್ಪುಡು ಅವ್ ದೇವರು ಆಶೀರ್ವಾದ ಅಂತೀರ ಅಂತ ಏರುಗಟ್ಟದ್ಲ ಎಲ್ಲ ದಿನ ಕಂಬಳ ಬರೋದು ಅಂದಿರ್ತಾರೆ ಆತನ ಏರು ತೊಟ್ಟು ಬೋಂತ ಇಲ್ಲಿ ಪುನಗ ವಿಜಯಣ್ಣ ಪಂಡೇರು ಹೊಸ್ಮಾರ್ ತೊಟ್ಟು ಬೋಂತೆ ಸಾಂತಾಜಿ ತೊಟ್ಟು ಬೋಂತೆ ಮುಡಾರ್ ಸಂತಾಜಿ ಪುನಗ ಎಲ್ಲಿ ಪುನಃ ಶಾಲೆ ಪೋನಲ್ಲ ಬೋಂತ ಇರುತ್ತಟ್ಟು ಇರುತ್ತ ಚಾಕ್ರ ತೊಟ್ಟು ಬೋನ್ ಇರುತ್ತ ಯಜಮಾನರಾದ ಬಳ್ಳದ ಮಲ್ಲ ವಿಭಾಗಡು ಬಹುಮಾನ ಪಾಡಿನ ಒಟ್ಟಾಗ್ಲ ಬೈದಾರ ಬಾರಿ ಖುಷಿ ದೇವರ ಆಶೀರ್ವಾದ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಹೊರಮನೆ ವರ್ಷದ ಕುಟ್ಲದ ರಾಮಲಕ್ಷ್ಮಣ ಜೋಡಕರೆ ಕಂಬಳ ಕುಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನೇ ನಂಬರ್ ದೇರ್ಲು ಕಂಗ್ರಾಚುಲೇಷನ್. ನಮಸ್ಕಾರ ದಿನೇಶ್ ಭಂಡಾರ. ಥ್ಯಾಂಕ್ ಯು. ಪನ್ಲೆ ಈ ಸರ್ತಿದ ಇಂದು ಏತ್ನ ಸರ್ತಿದ ಫೈನಲ್ ಪ್ರವೇಶ ಒಂದು ಬಲ್ಲದ ಮಲ್ಲೆಟ್ಟು ಮೂಜಿನ ಸರ್ತಿದ ಫೈನಲ್ ಪ್ರವೇಶ ಬಲ್ಲದ ಎಲ್ಲಿಟ್ಟು ಮೂಜಿ ಸರಿ ಬಲ್ಲದ ಎಲ್ಲಿಟ್ಟು ಫಸ್ಟ್ ಆತ ಈ ಸರಿ ಮಲ್ಲೆಟ್ಟು ಬರ್ತದ ಮೂಜಿ ಸರಿ ಫೈನಲ್ ಬತ್ತ ಹೊರ ಸೆಕೆಂಡ್ ಆಯ ಪಕ್ಕರ ಸಮಾನ ಬಹುಮಾನ ಇನಿ ಫೈನಲ್ ಸ್ಪರ್ಧೆ ಅವಡು ಈ ಸರ್ತಿದ ಕಂಬಳಡು ಅಲ್ಲದ ಎಲ್ಲೇ ಇಡ್ಲ ಬಹುಮಾನ ಆತಂಡು ಬಲ್ಲದ ಮಲ್ಲೆ ಇಡ್ಲ ರಡ್ಡು ವಿಭಾಗಡ್ಲ ಬಹುಮಾನ ಒಂದೇ ಇರ್ಲು ಇರುತ್ತ ಪುದರ್ ಆಯ್ತ ಮಣಿ ಬಂದು ನೆತ್ತ ಕಾಲಿ ಲೋರಟದ ಕಾಲಿ ಅವು ಅಚ್ಚೊಡದ ಮಣಿ. ಏತು ವರ್ಷದ ಇತಿಹಾಸ ಉಂಟು ಸರ್ ಇರು ಕಟ್ಟದು ಎಂಕ್ಲೊಂಜಿ ಕಟ್ರೆ ಎಂಕ್ಲು ಬಾರಿ ತುಂಬ ವರ್ಷ ಹೊಡ್ಲಕ್ಕ ಇರುಗಡಂತ ಅಂಡ ಸ್ವಂತ ಅಂದ್ ಕಟ್ಟಿನಿ ಒಂಜಿ 2-3 ವರ್ಷ ಹೊಡ್ಬೇಕ. ನಾಯರದ ಎಲ್ಲೇ ವಿಭಾಗ ಬಲ್ಲದ ಎಲ್ಲೇ ವಿಭಾಗ ಸ್ಪರ್ಧೆ ಮಲ್ತೊಂದಿತ್ತು ಪ್ರಥಮ ಬಾರಿ ಈ ವರ್ಷ ಮೋಸ್ಟ್ಲಿ ಬಲ್ಲದ ಮಲ್ಲೆ ಇದನ್ನ ಬಲ್ಲದ ಇಲ್ಲೇ ಬಲ್ಲದ ನಾವೆರದ ಇಲ್ಲಿ ಇಟ್ಟಿತ್ತ ಈ ಸರಿ ಬಲ್ಲದ ಮಲ್ಲೆ ಜೊತೆಗೆ ಕೂಟಕ್ಕೆ ಬರ್ರದಾದ ಕಾರಣ ವೈಕಾದ ಕೂಟಕ್ಕೆ ಬರ್ತಾರೆ ಕೂಟ ಏನ್ ಎಲ್ಲಿ ಇಡ್ಬೇಕಲ್ಲ ಕಮಲ ಒಬ್ಬನ ಶಾವಕತ್ತನ್ ಎಲ್ಲಿ ಇಡ್ಬೇಕಲ್ಲ ಇಡ್ಬೇಕಂಜಿ ಏರುಗಟ್ಟನ ಆಸೆ ಮಾತ್ರ ಇಪ್ಪುಡು ಅವ್ ದೇವರು ಆಶೀರ್ವಾದ ಅಂತೀರ ಅಂತ ಏರುಗಟ್ಟದ್ಲ ಎಲ್ಲ ಪುನಃ ಕಂಬಳ ಬರೋದು ಅಂದಿರ್ತಾರೆ ಆತನ ಏರು ತೊಟ್ಟು ಬೋಂತ ಇಲ್ಲಿ ಪುನಗ ವಿಜಯಣ್ಣ ಪಂಡೇರು ಹೊಸ್ಮಾರ್ ತೊಟ್ಟು ಬೋಂತೆ ಸಾಂತಾಜಿ ತೊಟ್ಟು ಬೋಂತೆ ಮುಡಾರ್ ಸಂತಾಜಿ ಪುನಗ ಎಲ್ಲಿ ಪುನಃ ಶಾಲೆ ಪೋನಲ್ಲ ಬೋಂತ ಇರುತ್ತಟ್ಟು ಇರುತ್ತ ಚಾಕ್ರ ತೊಟ್ಟು ಬೋನ್ ಇರುತ್ತ ಯಜಮಾನರಾದ ಬಳ್ಳದ ಮಲ್ಲ ವಿಭಾಗಡು ಬಹುಮಾನ ಪಾಡಿನ ಒಟ್ಟಾಗ್ಲ ಬೈದಾರ ಬಾರಿ ಖುಷಿ ದೇವರ ಆಶೀರ್ವಾದ. ಸಿಂಧುವರಿ ಸರ್ ಪೂರ ಫ್ರೆಂಡ್ಸ್ ಫ್ಯಾಮಿಲಿ ಒಂದು ಮಗೆ ಮಗೆ ಹಂಚಿ ಹೋಯಿ ಅವೆನ್ನ ಮಿಸ್ಸಸ್ ಅಲ್ಲೇ ಈರೆಗೆ ಏತು ಖುಷಿ ಒಂದುಂಡು ಮೆಡ್ಲೈನ ತುಳು ಕಮ್ಮಿ ಇಂಗ್ಲಿಷ್ ಹಿಂದಿ ಬಾತಿರ್ಲಿ हिंदी बात कैसा लग रहा है? कैसा लग रहा है मेडल हमारा? अच्छा लग रहा है? पहले से देख रहे हो जब तुम छोटे थे उस समय से देख रहे थे ये सब बफेलो रेस वगैरह? छोटे से नहीं मतलब एज के बाद थोड़े हर एक कमले में आते हो और अभी मैंगलोर कमले में मेयर कमले में आता था अभी मैंगलोर कमले में पहले बार है और बॉम्बे एजुकेशन नेक्स्ट सर ये ಗೊತ್ತು 8 ಮೆಡಲ್ ಆಗ್ತದೆ ಸರ್ ನಲ್ಲೂರು ಬಜಗೋಳಿ ನಿಖಿಲ ಟೀಮ್ ಕೊಟ್ಟು 8 ಮೆಡಲ್ ಆಗ್ತದೆ ಎಂಕ್ಲಿ ಪೋಯ್ ಸರಿ ಆಜ ಎಡಮ ಮೆಡ್ ಪೋಯ್ ಸರಿ ಅಂತ ಎಲ್ಲೇ ವಿಭಾಗ ನಾವೆರ್ದ ಇಲ್ಲಿ ಇಟ್ಲ ನಾ ಬಲ್ಲದ ಇಲ್ಲಿ ಇಟ್ಲ ಈ ಸರ್ತಿ ಒಂಜಿ ಎಲ್ಲೆ ಆತನ ಮೂಜಿ ಇಲ್ಲಿ ಈ ಸರ್ತಿ ಮೂಜಿ ಎಲ್ಲೆ ಮೂಜಿ ಇಲ್ಲಿ ಇಟ್ಟು ಈ ಸರಿ ಎಂಕ್ಲು ಫೈನಲ್ ಹೋಗ್ತಾ ಪೂರ ಇಟ್ಲ ಇಲ್ಲಿ ಇಟ್ಲ ಮಲ್ಲ ಎಲ್ಲೇ ಇಡುವ ಒಂದೇ ಜೋಡಿ ಒಂದು ಆಕ್ಸಿಡೆಂಟ್ಲಿ ಮಲ್ಲ ಐದು ಪಂಡ ಏರು ತಾಂಟದು ಎತ್ತ ಹೆಚ್ಚಲ್ಲಿ ಒಂದು ಜೂನಿಯರ್ ತಾನೆ ಇರ್ಲು ಇತ್ತ ರಡ್ಲ ಜೂನಿಯರ್ ಒಂದು ತಾಗದು ಕೂಲಿ ತಾಲ್ದು ಅಂಚ ಇಂಗ್ಲಿಷ್ ಸೀನಿಯರ್ ಬರ್ತನು ಇದನ್ನೊಂದು ರಡ್ಲ ಇರ್ಲು ಇತ್ತ ಜೂನಿಯರ್ ಇಲ್ಲ ರಡ್ಲ ಪರವಡಿತ್ತು ಅವನ್ ಆಕ್ಸಿಡೆಂಟ್ ಆದ್ ಸರಿ ಸಾಕಾರ ಪೂರ ಏರ್ನ ಸರ್ ಮಲ್ಲ ಸಾಕಾರ ಪೂರ ಇರ್ಲಿನ ಪೂರ ತೂರ್ ನಡಿ ಸರಿ ಮುಡಾರ ಫ್ಲೋರಾ ನಿವಾಸ ಪೂರ ಮ್ಯಾನೇಜ್ಮೆಂಟ್ ಪೂರ ಬಕ್ಕ ಎಂಕುಲ್ ಪೂರ ಫ್ರೆಂಡ್ಸ್ ಕಂಬ್ಲೋಗ್ ಬಕ್ಕ ಅಂಚೆ ಪೋಪ ಇಲ್ಲಗ್ಲ ತಾಂಕುರ ಪೂರ ಇರ್ಲಿನ ಪೂರ ತೂಪ ಪೂರ ಜಿಮ್ಮೆದಾರಿ ಏತು ಖುಷಿ ಒಂದುಂಡು ಸರ್ ಪಂಡೈತೆ ಒಂಜಿ ಏರು ಕಟ್ಟದ ಅವಳ ಬಳ್ಳದ ಮಲ್ಲ ವಿಭಾಗಡ್ ಮೆಡಲ್ ಬ್ಲಾಪ್ನ ಎಲ್ಲೇ ಪಾತಿರತ್ ಇದು ಕಂಟಿನ್ಯೂಸ್ ಅದು ಮೂಜಿ ಫೈನಲ್ ಪೋಗ್ಯಾರ ಇನ್ನಿಲ್ಲ ಮೆಡಲ್ದ ನಿರೀಕ್ಷೆಡುಲ್ಲೇರು ಎಂಚ ಒಂದುಂಡು ಸರ್ ಏತು ಖುಷಿ ಒಂದುಂಡು ಖುಷಿ ಮಸ್ತ್ ಖುಷಿ ಇಡೀ ಮಾತ್ರ ಟೀಮ್ಗೂ ಖುಷಿ ಇರ ಹೋದರೆ ಮುಡಾರ ಚೊಟ್ಟು ಇರ ಮತ್ತೆ ಇರ್ಲ ಇರುತ್ತ ಯಜಮಾನ್ರಿ ಒಂಡ ಸಬ್ ಜೂನಿಯರ್ ಪೂರ ಮೆಡ್ಲ್ ಮಲ್ತೀನಿ ಸಬ್ ಜೂನಿಯರ್ ಪೂರ ಏತು ಖುಷಿ ಒಂದುಂಡು ಪಂಡ್ಲೆ ಬಂಡ ಈರ್ ತೂಪನ ಇರ್ಲು ಐತೆ ಫೈನಲ್ ಬಗ್ಗದ ಮೆಡಲ್ ಒಂದುಂಡು ಏತ್ ಖುಷಿ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ಮಾತೆಲ್ಲ ಬಾರಿ ಖುಷಿ ಈರ್ ಕೂಟಕ್ಕೆ ಬರೋದಾದ ಕಾರಣ ವೈಕಾದ ಕೂಟಕ್ಕೆ ಬರ್ತಾರೆ ನೆಂಚನಿ ಎಂಗ್ಲು ಫ್ರೆಂಡ್ ಸರ್ಕಲ್ ಒಟ್ಟು ಏರು ಗಟ್ಟಿಯ ಅಂಚ ಎಲ್ಲೆಡೆ ಇರ್ಲು ಇತ್ತು ಎಲ್ಲೆಡೆ
ಏತ್ ಇತ್ತ ಈ ಎರ್ಲು ಪುರಕ್ಕೆ ನೋವಲ್ ಸರ್ ಈ ಎರ್ಲು ಪುರ ಪೂರ ಏತ್ ಎರ್ಲು ಇಲ್ಲ ಏಲುಲ್ಲ ಏಳು ಇಂದು ರಟ್ಟತ್ತಂದೆ ಬೇತ ಐನೂರು ಅವರ ಎಲ್ಲಿ ಜೂನಿಯರ್ ಅಂದು ಒಂಜವಲುಂಡು ಜೂನಿಯರ್ ಪೂರ ಟೀಮ್ ಎಫರ್ಟ್ ಅಂದು ಗಿಡ ಇನ್ನೇನಿ ಒಂದು ವಿಶ್ವನಾಥ್ ದೇವಡಿಗೆ ಇಲ್ಲ ಈರ ಪದಾರ್ಥ ಯತೀಶ್ ಶೆಟ್ಟಿ ಬಂದು ಕಟ್ಟು ಬರ್ತಾರೆ ಪನ್ಲೆ ದಿನೇಶ್ ಭಂಡಾರಿ ಬೊಕ್ಕ ಫ್ರೆಂಡ್ ಆರು ಕಿನ್ನಿಯೋಡು ದಿಂಚಲ ಕಂಬಳ ಪೋಂತೇರು ಅರೆ ಒಂಜಿ ಆಸೆ ಇತ್ತಾನೆ ಎಂಗ್ಲ ಒಂಜಿ ಕಂಬಳ ಏರು ಕಟ್ಟೋಡು ಬಂಪಿನ ಅಂಚ ಕಿನ್ನಿಯೋಡು ಏರು ಕಟ್ಟಿ ಎಂಗ್ಲು ಟೀಮ್ ಅದು ಅವು ದಿನೇಶ್ ಮೇರ ರೋನ್ ಇಲ್ಲಾಡಿ ಇತ್ತಂಡೆ ಅಂಚ ಕಿನ್ನಿಯೋಡು ಮೇಡ್ಲಾಂಡೆ ಈ ವರ್ಷ ಫಸ್ಟ್ ಜಾತಿನ ಕಂಬಳ ಪನಪಿಲ್ಲ ಕಿನ್ನಿಯೋಡು ಮೇಡ್ಲಾಂಡ್ ಫಸ್ಟ್ ಮೇಡ್ಲಾಂಡ್ ಅಲ್ತು ಬೊಕ್ಕ ಅಡಿಗಳು ಮೇಡ್ಲಾಂಡ್ ಫಸ್ಟ್ ಈ ಸರ್ತಿ ಮಲ್ಲ ಇಬೇಕ ರೆಡ್ ಸರಿ ಫಸ್ಟ್ ಬೊಕ್ಕ ಬಲ್ಲದ ಮಲ್ಲ ಇಬೇಕ ಮೂಜಿ ಸರಿ ಫೈನಲ್ ಬತ್ತ ಒಂಜಿ ಸರಿ ಸೆಕೆಂಡ್ ಒಂಜಿ ಸರಿ ಸಮಾನ ಮೋನ್ ಇತ್ತ ಫೈನಲ್ ಉಲ್ಲ ಎಂಗ್ಲು ಇನ್ನಿಲ್ಲ ಎ ಬಿ ಇರ್ಲ ಬತ್ತನ ಬೈದ ಇನ್ನಿಲ್ಲ ಎ ಬಿ ಎರ್ಲಿ ಬತ್ತ ಬೈದ ಅವು ಗೋಡೆಮಟ್ಟ ಸ್ಪರ್ಧೆ ಮಾಡ್ತಾರೆ ಅವು ಫಸ್ಟ್ 15 ಬೈದನ್ ಐನ್ ಗಿಡ ಏನಾರ ಅವಿನ ಮುಖದ ಗಣೇಶ್ ಗಿಡ ಅಂತ ಏ ಇಂದೆನ್ನ ಧರ್ಮಪತ್ನಿ ಇಂದ್ರ ಜೋಕುಲು ಸಪೋರ್ಟ್ ಬೋರ್ಡ್ ಇರು ಕಟ್ಟಿ 100% ಅದು ಪಂಡ ನಮ್ಮ ಕಂಬಳ ಬರ್ಸಲ ಸಪೋರ್ಟ್ ಇದ್ದ ಫ್ರೆಂಡ್ಸ್ ಜಾಸ್ತಿ ಆಗ್ಲು ನಮ್ಮ ಕಂಬಳ ಬತ್ತಂದಿತ್ತೆ ವಾರ ಊರು ಬರೋಡು ಅಪ್ಪುಡು ಇನಿ ಅಕ್ಲೆಲ್ಲ ಲೈದನ್ ಬೈದ ಮಾತಾ ಕಂಬಳಕ್ಕೆ ಬರ್ಬೇರೆ ಬಾರಿ ನಿಯರ್ ಕಂಬಳ ಬರ್ಬೇರೆ ಬಕ್ಕ ಬಾರಿ ಕಂಬಳ ಹೆಚ್ಚಿಗೆ ಇದಾರು ಬಾಂಬೆ ದಾಖಲೆ ಬರ್ತೀನಿ ಮೇಡಮ್ ರೆಡ್ ಬಾತರ ಮಾಡಲಿ ಎಂತ ಒಂದುಂಟು कैसे लग रहा है आज बहुत अच्छा लग रहा है बहुत खुशी है कि इस स्टेज पे पहुंचे वो लोग आप बोलो आपको कैसा लग रहा है ಬೇರೆ ಎಂಗಲ್ಲ ಎರು ತಾಂಕ ಮುದ್ದಣ್ಣೆ ಮಾಡದೆ ಎರು ತಾಂಕುನಾರು ಎಂಗಲ್ಲ ಕಿದೇಟ 7 ಎರು ತುಲ್ಲ ಪೈನ್ ಬಾರಿ ಚುಟ್ಟದ ಏರು ತುಪ್ಪನಾರಿ ಮೇರ್ ಇಂಬರ್ನಿಲ್ಲ ನಮ್ಮ ಫರ್ನಾಂಡಿಸ್ ರೋನ್ ಫರ್ನಾಂಡಿಸ್ ಒಳ್ಳೆರು ಐತೊಟ್ಟು ಮೇರ್ಲೊಳ್ಳೆರು ಬಾಬು ಸುದೀಪ್ ಪಣದಾರೆ ಒಳ್ಳೆ ರೆಡ್ ಬಾತರ ಬನ್ಲೆ ಎಂಚ ಉಂಟು ಇರು ನಿಕ್ಲು ಸಾಂಕನ ಇರು ಇತ್ತೆ ಬಲ್ಲದ ಮಲ್ಲೆಡ್ ಮೆಟ್ಲ ಮಾಡ್ತಂದು ರೆಡ್ ಬಾತರ ಖುಷಿ ಪಂಡ ಎಲ್ಲಿ ಹಿಡಿತೀನಿ ಇರ್ಲು ಇದ ಮಲ್ಲೋ ಬಾರಿನ ಬಾರಿ ಖುಷಿ ನಿಜವಾದ ಅಂಡ ನಾಲ್ ಬರುತ್ತೆ ಕಂಜಿ ಎಂಗನ ಮನೆಯರು ನಮ್ಮ ಮನೆಯರು ಅಂದ ಬಾರಿ ಖುಷಿ ಆಪುಂಡು ಬಲ್ಲದ ಮಲ್ಲ ಇಟ್ಲಿ ಬತ್ತ ಅತ್ತ ಅಂದ್ಬಿಟ್ಟು ಉಂದ್ಲಂಚಿ ಆಜಿ ಬರುತ್ತೆ ಕಂಜಿ ಬಾರಿ ಖುಷಿ ಆಪುಂಡು ಪಂಡ ಇತ್ತೆಲ್ಲ ಇರ್ಲು ಮಲ್ಲೋಡ್ಲ ಮೇಡ್ ಮಾಡ್ಕೊಂಡು ಮಾಡ ಬಾರಿ ಎಮ್ಮೆದ ಒಂದು ಖುಷಿ ಅಂದ ಇರು ಸಾಂಕನ ಇರು ತುಂಬಲೆ ಮೆಟ್ಲ ಆತನ ಅಂದ ಮಿಜರ್ ಇಡುತ್ತೆ ಅಮ್ಮಡಿ ಮಾರಿಡಿ ಅಂದ ಅಮ್ಮಡಿ ಮಾರಿಡಿತ್ತೆ ಕೆಲ ಕೊರಡಿತ್ತೆ ಬಾರಿ ಬೇರೆ ಬೇರೆ ಟೀಮ್ ಬಿಡು ಬರುತ್ತೆ ಅಂದಿತ್ತೆ ಅಂದ ಎಂಗ್ಲಿ ಪೋಯಿನ ಅಲ್ಪ ಪಂಡ ಎಂದ ಹತ್ತು ಅಂಡ್ ಅಲ್ಪ ಖುಷಿ ಅಂದ ಮೇರ ಅವಿಲೇರ್ ಪಣದು ಈ ಕಾಲ ಇರು ಮೇರ್ನ ಲೊರಟ್ಟೆ ಮಾಲ್ ತೊಟ್ಟದ ಕಾಳೆ ಇಂಬೆರ್ನ ಮೇರ್ ಲೊರಟ ಬಂದ ಅವಿಲೇರ್ ಪಂಡ ಮೇರೆ ಬಲ್ಲೆ ಸರ್ ರೆಡ್ ಬಾತರ ಇರ್ನ ಇರ್ತ ಬಗ್ಗೆ ಟೀಮ್ ದ ಬಗ್ಗೆ ರೆಡ್ ಬಾತರ ഞാൻ 15 ವರ್ಷമാണ് ಇರು ಕಟ್ಟದ ವರ್ಷನೇ ಮೆಡ್ಲ ಆತಂದು ಎಂಡ ಇಲ್ಲಲೊಂಜಿ ಆಜಿ ಏರ್ಲೆರ್ಲು ಏಪಲ ಇಪ್ಪೆದ ಬಲ್ಲದ ಎಲ್ಲೆಡು ನಾಯರ್ದ ಎಲ್ಲೆಡು ಬೊಕ ಬಲ್ಲದ ಮಲ್ಲೆಡ್ಲ ಮೆಡ್ಲ ಆತನು ಎಂಡ ಒಂಜಿ ದುಂಬು ಕುಟ್ಟಿಯರು ಬಂದಿತ್ತನು ಐದು ಬೊಕ್ಕ ಕಾಲಕ್ರಮೇಣ ಒಂತೆ ಕಮ್ಮಿ ಆಂಡು ಹೆಲ್ತ್ ಸಮಸ್ಯೆ ಇತ್ತನು ಕಮ್ಮಿ ಮಲ್ತುಂಡು ಐದು ಬೊಕ್ಕ ಎಂಡ ಮಗಲೇನ ಇಂಟ್ರೆಸ್ಟೆಡ್ ಆರ್ನ ಬುಧಾರಿಗೆ ಬೋಡಾದು ಯಾನ್ ರಡ್ಡು ಇರ್ಲಿ ತುಂಡಿ ಆನ್ಯ ಅವಿಲ್ ಮಿನೇಜಸ್ ಜಾವು ಬುಧಾರ್ದಿ ಬೊಕ್ಕ ನಮ್ಮ ಸುರತ್ಕಲ್ದ ನಮ್ಮ ಎಂಚಿ ಸುರತ್ಕಲ್ ಪಾಂಚಜನ್ಯ ಅರೆ ಸೀರೀಸ್ ಆಯರ ಕಾರಣ ನಮ್ಮ ಹಿಂದೆಯರು ಕಾಲೆ ಐದು ಬೊಕ್ಕ ನಮ್ಮ ನಲ್ಲೂರು ರೋನ್ಲ ದಿನೇಶ್ ಅಣ್ಣ ಮ್ಯಾಕ್ಸಿಯರು ಕಟ್ಟದು ಹೋಯ್ ವರ್ಷ ಎಂಕ್ಲಿಕ್ಕೆ 4 ಮೆಡ್ಲ್ ಆತ ರೆಡ್ ಫಸ್ಟ್ ರೆಡ್ ಸೆಕೆಂಡ್ ಮೆಡ್ಲ್ ಆತನು ಆಜಿ ಮೆಡ್ಲ್ ಆತನು ಐದು ಬೊಕ್ಕ ಈ ವರ್ಷ ಎಂಕಲ್ನ ಇರು ಕಾರಣಾಂತರ ಮಲ್ಲೆ ಗಾತಿಜ ಇಂದು ಈ ಏರು ಇತ್ತೆ ಆಜಿ ಪರುಟುಂಡು ಆ ಏರು 4 ಬರುತ್ತ ಅಂದ್ರೆ ಕಾರಣಾಂತರ ಐತ ತಾಗದು ಕೂಲಿ ಬೋನ್ ಐತ ಕಾರಣ ನಮ್ಕಿತ್ತ ಎರುಕು ಐಕ್ ಏರು ಇಜ್ಜಿ ನೆಕ್ಕಲ ಏರು ಇಜ್ಜಿ ಐಕ್ ಬೋಡ ಅದು ನಮ್ಮ ಕಾರಣಾಂತರ ಮಲ್ಲೆ ಗಿಡರೆ ಇದಾಡಿಯ ಈಜಾಣ ಎಂಕುಲ್ ಬಲ್ಲೆಡ್ ಖಂಡಿತ ಈ ವರ್ಷ ಜೂನಿಯರ್ ಗಿಡ ಎಂಕುಲ್ ಎಲ್ಲೆಡೆ ಮೂಜಿ ಮೆಡ್ಲ್ ಆತನದ ಎಂಕುಲ್ ಒಂಜಿ ರೋಟ್ರಿ ಕಂಬಳ ಮಲ್ಪದ ಐಟ್ ಫಸ್ಟ್ ಒಕ್ಕಡ್ದ ಕಂಬಳ ಮಾಡಿ ಫಸ್ಟ್ ಪಣಪಿಲ ಕಂಬಳ ಫಸ್ಟ್ ಐದು ಬಕ್ಕ ಎಂಗ್ಲು ಇರದ ಕೂಲಿ ಬಂದ್ ಮಲ್ಲೆಕಾಯಿ ಬಕ್ಕ ಮಲ್ಲೆ ಗಿಡ ನೆಕ್ ಎಂಕಲಿಗೆ ಇನಿತ ಮೂಜಿ ಕಂಬಳ ಎಂಕುಲು ಫೈನಲ್ ಪ್ರವೇಶ ಮಲ್ತ ಸುರುತ್ತ ಸೆಕೆಂಡ್ ಬೊಕ್ಕ ಮುರಾಣಿದ ಒಕ್ಕಡಿ ಸಮ ಇನಿ ದೇವದಿ ಲೆಕ್ಕ ಬಾರಿ ಖುಷಿತ ಸಂಗತಿ ಪೂರ ಟೀಮ್ ಎಫರ್ಟ್ ಮಾತಾ ಒಟ್ಟುಗುಲ್ಲ ಟೀಮ್ ಎಂಕುಲು ದಿನೇಶ್ ಅಣ್ಣ ರೋಲ್ ಬೊಕ್ಕ ಎಂಕುಲ್ಲ ಪುಷ್ಪರಾಯ್ ದೋಸ್ತಿ ಉಲ್ಲೇರು ಅಲೆ ಅರೆ ಮತ್ತೆ ಕೈ ಕಟ್ಟದ ಕುಲ್ದೇರು ತೀರು ಜಾರಿಗೆ ಅಡಲ ಆತ ಇಂಟ್ರೆಸ್ಟ್ ಎರು ತೊಟ್ಟಿ ಜಪ್ಪುನ ಬೊಕ್ಕ ಪೈಯೊಟ್ಟು ಸತ್ಯರ್ ಬಂದು ಉಲ್ಲೇರು ಎನ್ನ
ಭಸ್ಮ ಸತ್ಯ ಆರು ಎಂಕಲ್ನ ಇರುತ್ತ ಪರವಾದ ಭಾರಿ ಜಾಗ್ರತೆ ಮಾತೊಂದು ನಮ್ಮ ಒಟ್ಟಿಗೆ ನಮ್ಮ ಪೂರ ನಮ್ಮ ರಾಜೇಶ್ ಅಣ್ಣೆ ಪೂರ ಯತೀಶ್ ಅಣ್ಣೆ ಪೂರ ಸುಮಾರು ಜನ ಇರಲಿ ಪುದರ್ ಪೂಪೂಜಿ ಮಕ್ಕ ನಮ್ಮ ಜವಣಿ ಉಳ್ಳೇರಿ ಒಟ್ಟಿಗೆ ಅದು ಭಾರಿ ಪೊಲ್ಲು ನಡ್ತುಂದು ಸಂಘಟಿತ ಪ್ರಯತ್ನ ಅಂತ ಪಂಡ ಸಂಘಟಿತ ಪ್ರಯತ್ನ ನೆಟ್ಟು ದಾಲೇಜಿ ಇನ್ನೊಂದು ಇಂಟ್ರೆಸ್ಟ್ ಮಿತ್ತು ನಡಪೋಣ ನೆಟ್ಟು ಕಾಸ ಆಯರ ಪಾಯರ ದಾಲೇಜಿ ದೇವ್ರನ ಒಂಜಿ ನಮ್ಮ ಕ್ರಿಶ್ಚಿಯನ್ ಬಾರಿ ಕಮ್ಮಿ ಅಂಡ ಹಿಂದುಲೇಡು ಬಾರಿ ಒಂಜಿ ವಾಹನ ಜಾನುವಾರ್ದ ಒಂಜಿ ಬಾರಿ ಒಂಜಿ ಕಾರ್ಣಿಕೆವು ಒಂಜಿ ಇಲ್ಲಲ್ಲಿ ಇತ್ತಂಡ ಧೈರ್ಯನೇ ಯಮ ಧರ್ಮದ ಹೌದು ಸರ್ ಮಾತ ಒಂಜಿ ಸಂಘಟಿತ ಪ್ರಯತ್ನ ನನಾದ ಯಶಸ್ಸು ಕಡೆ ನನಾತ ಮೆಡ್ಲಾವಡು ಎಂಕ್ಲೇಡ್ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಥ್ಯಾಂಕ್ ಯು